ಗುಡ್ ಮಾರ್ನಿಂಗ್, ನಮಸ್ಕಾರ ಮಾತರಿಗಳ. ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಶನಿವಾರ ಕಾಂಡೆ ದಾದ ಪಂಡ ವಿಷಯ ಮೇರ್ ಕಾಂಡೆ ತನಿಷನ ಸ್ಕೂಲ್ ಬಿಡ್ರೆ ಅಂದು 2 ವೀಲರ್ ತೆತ್ತಿರಾವೆ. ಅಪ್ಪಾಗ ಒಂಚೂರು ಖುಷಿನ ರಿಯಾಕ್ಷನ್ ನಿಕುಲ್ ತೂಲೆ ವೀಡಿಯೋ ಮಲ್ತದೆ. ಸ್ಟಾರ್ಟಿಂಗ್ ದಿಂಚಿದಾಲೆ ಒಂಚೂರೇ ಎಲ್ಲ ವೀಡಿಯೋ ಕ್ಲಿಪ್ಪಿಂಗ್ ಉಂಡು ನಿಕುಲ್ ತೂಲೆ ಐಕ್ ದಾದ ಗೊತ್ತುಂಡೆ ಎಂಕುಲ್ ದುರಾಂಡಲ ಪೋಪುಟ್ ಪಂಡ 2 ವೀಲರ್ ಅಥವಾ ಕಾರ್ ಮಿನಿ ದೆತ್ತುಂಡ ಐಕ್ ಫುಲ್ಲು ಯಾಲ ಬರ್ಪೆ ಗಲೋಟೆ ಇತ್ತ. ಒಂಜಿ ರೌಂಡ್ ಆಂಡಲ ಪಾಂಡ ಐಕ್ ಮಸ್ತ್ ಖುಷಿ. ಬೊಕ 2 ವೀಲರ್ ಒಂಜಿ ರೌಂಡ್ ಪೋಪುನ್ ಪಂಡ ಮಸ್ತ್ ಇಷ್ಟ ಐಕ್ 2 ವೀಲರ್ ಕೊನ ಪೇರ್ ಮೇರು ಅಂಚ ಐಕ್ ಅಭ್ಯಾಸ ಆತನ್ ಕಾಣೆ ಮೇರೆ ಗಾಡಿನೇ ದೆಪ್ಪರೆ ಬುಡೊಂದು ಇಂಚಿ ಫುಲ್ ಬೋ ಒಂದು ನೆರೊಂದು ಉಂಡರಿಗೆ ಯಾಲ ಬರ್ತಾ ಎಂದು ಬೊಕ ಪೋದು ಕುಲ್ಲೊಂದು ಉಂಡು ಪೂರ ಅಂಚ ಒಂಚೂರೇ ಚೂರು ಲಾಸ್ಟ್ ಆನಾಗ ವೀಡಿಯೋ ಇದೆ ನಿಕುಲ್ ತೂಲೆ ಬೊಕ್ಕದಾದ ಪಂಡ ಇನ್ನಿತ ವೀಡಿಯೋ ಶುರು ಮಾಡ್ಕ ఒక దాలేజైన అటిల్ స్టార్ట్ మల్పే మధ్యాహ్నದ ಪೂರ ಶುರು ಅವಡೆನ ಅಧ್ಯಾಯ ನಿಕುಲ್ ಅವು ವಿಡಿಯೋ ತುಲೆ ಖುಷಿ ನಿಕಲೆ ಖುಷಿ ಅಪ್ಪು Facci please, yalla pape, tirgare pure. Vale. Divento nerpuntula. Ora con Alena, tirgare poi nama. Wow, I'm ready. Poi nama. Con Ale dear Shali. Alaya, round and. Musundu pulaita. And round. ಖುಷಿ ತುಂಡಿತ್ತೆ ಕೊನಪೆರು ಅಯ್ಯೋ ದೇವಾ ಹೋಯಿ ತಿರ್ಗರೆ ನಮ್ಮ ಮೊಸರು ಕುಡ್ಕೆದಾನಿ ಆಕ್ಚುಲಿ ಕಬಾಬ್ ಮಲ್ಪರೆ ಇತ್ತನೆ ಬಟ್ ಆನಿ ಎಂಕು ಪುರ್ಸೋದೆ ದಿಕ್ಕಜಿ ಸೊ ಐಗೋಸ್ಕರ ಈ ಚಿಕನ್ ಕೊನೋದು ಸೀದಾ ಫ್ರೀಜರ್ ಹಿಡ್ದಿಯೆ ಅಂಡ್ ಫೈನಲಿ ಇನ್ನು ಶನಿವಾರ ಕೋರಿನ್ ಪಿದಾಯ್ದ ಇದೆ ನೀರಿಟ್ ಪಾಡ್ದು ದೀತೆ ಒಂತೆ ಪೊರ್ತಾಯ್ ಬೊಕ್ಕ ಐಸ್ ಬುಡ್ಪುಣತೆ ಐಸ್ ಮಾತ ಬೊಡಿಬೊಕ್ಕ ಈಗ ಕಬಾಬ್ ಪೌಡರ್ ಪಾಡ್ದು ಕಲ ಪೌಡು ಅಂಚೆನೆ ಇನಿ ಮಧ್ಯಾಹ್ನಗ ಟೊಮೆಟೊ ಸಾರ್ಲ ಮಲ್ತೊಂದುಲೆ ಅಂಡ್ ದಟ್ಸ್ ಆಲ್ ಇತ್ತೆ ಆಕ್ಚುಲಿ ಬಯ್ಯ ಆತಂಡು ಬೊಕ್ಕ ಎಂಕ ದಾಯಗ ಇನಿ ಬಯ್ಯ ಅನಾಗ ಮಸ್ತ್ ಟಯರ್ಡ್ ಬೊಕ್ಕ ನಿದ್ರೆಲ್ಲ ಬರೋಂದಿತ್ತಂಡು ಟೈಮ್ ಏತಾತನ್ ಗೊತ್ತುಂಡೆ ಶಾರ್ಪ್ 5 o'clock ಆತನು ಯಾನ್ ದೂರನ ಪಿದರ್ದೆ ದೂರ ಅಂದ್ ನಿಕಲೆಗಿತ್ತೆ ಒಂತೆ ಪೊರ್ತುಡು ಗೊತ್ತಾಪುಣ ಅಂಚನೆ ಯಾನ್ ತಾಯಿ ಆಕ್ಷನ್ ಪಾತಿರೊಂದುಲ್ಲೆ ನಿಕೊಲೆ ತುಲೆ ತನಿಷ್ ಜೈದೆ ಐಗೋಸ್ಕರ ಇತ್ತೆ ಬಾಲೆಲ್ಲ ಲಕ್ಕೌಡು ಪಿದಡರೆ ಉಂಡು
ಒಂದು ಕೊರಗಜ್ಜನ ಕೋಲ ಆ್ಯಂಡ್ ಲೈಫ್ ಇಟ್ ಫಸ್ಟ್ ಟೈಮ್ ತೂಯಿನಿ ಮಸ್ತ್ ಖುಷಿ ಆಂಡ್ ಎಂಕುಲು ಕೆಲವುದಕ್ಕುಲು ಮಂಜೇಶ್ವರಕ್ಕೆ ಬೈದ ದಾಯೆ ಪಂಡ ಕೊರಗಜ್ಜನ ಪರಕಿದ ಒಂಜಿ ಕೋಲ ಸಂದಾರೆ ಇತ್ತಂಡು ಇಟ್ಸ್ ಡನ್ ಬೊಕ್ಕ ಒಂದು ಸಂಡೆದ ಒಂಜಿ ಎಲ್ಲ ವಿಡಿಯೋ ಕ್ಲಿಪ್ಪಿಂಗ್ ಕಾಂಡೆದ ಪುಚ್ಚೆಗುಲ್ದಿತ್ತಂಡು ಅಂಚನೆ ಒಂದು ಕಾಂಡೆದ ದೇವೇರ್ನ ಪದ್ಯ ಒಂದು ಪುಣುನಿಕಲಿಗೆ ಗೊತ್ತುಂಡು ಐ ಥರ ಕ್ಲಿಪ್ಪಿಂಗ್ ಜಸ್ಟ್ ಅಟ್ಯಾಚ್ ಮಲ್ತೆ ಬೊಕ್ಕ ಇನಿ ಸಂಡೇ ಸ್ಪೆಷಲ್ ಆಯ್ನ ಕುಕಿಂಗ್ ಅವೊಂದುಂಡು ಇಲ್ಲಡು ದಾದ ಆನ್ ಗೆಸ್ ಮಲ್ಪೊಚ್ಚಿ ಆನೆ ಪನ್ಪೆ ಊರ್ದ ಕೋರಿದ ಪುಲಿ ಮುಂಚಿ ನಿಮ್ಮೆನೆ ಒಂಜೇ ಪ್ರಶ್ನೆ ಆವೊಂದುಂಡೆ ಅಲ್ಲ ಪನಿತೊಂದುಂಡು ಓಕೆ ದೂರ ಅನ್ ಗೊತ್ತುಜಿ ಬಾಲೆ ಇಂಬೆಕ್ ಫಸ್ಟ್ ಅಪಾಯಿಂಟ್ಮೆಂಟ್ ಕೊರೋಡು ನಮ್ಮ ಇಡೇ ಪೋಂದುಲ್ಲ ಇತ್ತಿತ್ ಗಂಟೆಗೆ ಪೋಂದುಲ್ಲ ಅಂದ್ ಏರಾಂಡಲ ಜೋಕುಲ್ ಬಲ ಪಿದೈ ಪೋಯ್ ಪಂಡ ಟಕ್ ಅನ್ಪಿದಾಡು ಎಂಕುಲ್ ಪೂರ ಟಕ್ ಅನ್ಪಿದಾಡು ನಿತ್ತ ಈದ ಕುಚಲ್ ಬುಡು ಹಾಳ್ ಮನ್ ಪೊಚ್ಚಿ ತನೀಶ್ ದಾದಾಯಿ ಈರ ಕುಜಲ್ ಮುಟ್ಟುಂಡ ಎಂಕಲ ಉದ್ದ ಕುಜಲ್ ಅತ್ತತ್ತು ಕೇಳಿ ಈರ ಕುಜಲ್ ಮುಟ್ಟುಂಡ ಹಾಲಾಂಡ್ ಎನ್ನ ಕುಜಲ್ ಪೋದು ಪೋದು ಹಾಲಾಂಡಲ ದಾದ ಹಾಳಾಂಡ್ ಈತು ಕುಜಲ್ ತುಲ ಎಂಕಲ ಇಟ್ ಲಾಂಗ್ ಹೇರ್ ಲಾಂಗ್ ದಾದೆ ಗೊತ್ತುಂಡೆ ಎಂಕುಲು ಇತ್ತೆ ಕುಯ್ ಮಲ್ಪೊಚ್ಚಿ ತೂಲ ಎಂಕುಲು ಆಕ್ಚುಲಿ ಮೂವಿಗೆ ಪೋಕ ಅಂದಿತ್ತ ಓ ಮೂವಿ ಪಂಡ ಮುಗ್ದುಲಗೆ ಸಪ್ತ ಸಾಗರದ ಆಚೆ ಎಲ್ಲೋ ಮೂವಿಗೆ ಪೋಕ ಅಂದಿತ್ತ ಬಟ್ ಸತ್ಯ ಬಂದ್ಪೆ ಟಿಕೆಟ್ಸ್ ಎದುರ್ದ ಸೀಟುಡು ಉಂಡು ಸ್ಟಾರ್ಟಿಂಗ್ ಒಂಜಿ 3 rows ಸೀಟ್ ಇತ್ತಂಡು ಬಟ್ ಎಂಕಲೆಗ್ ಅವು ಎದುರ್ದ ಸೀಟುಡು ಕುಲ್ಲರ್ ಇಷ್ಟ ಇಜ್ಜಿ ನಮಕ್ ಪಿರಾವ್ದ ಸೀಟ್ ಅಥವಾ ಮಿಡಲ್ ಸೀಟ್ ಅಂಡಲ್ಲ ಓಕೆ ಎದುರ್ದ ಸೀಟ್ ದಾಯ ಕುಲ್ಲರ್ ಇಷ್ಟ ಇಜ್ಜಿ ಪಂಡ ದಾಯ ಬಲೆ ತುಕಾಗೆ ರೀಸನ್ ಗೊತ್ತುಂಡ ಇಂಚ ಒಂಚೂರು ಕೆಕ್ಕಿಲನ ಮಿತ್ತು ಮಲ್ತು ಏನಾಡ್ದು ಚಾಕುಲ್ ಪಾತಿರ್ ನನಗೇನೊಂದುಂಟು ಐಕೆ ಕೆಕ್ಕಿಲ್ ಇಂಚ ಮಲ್ತು ತೂವಡ್ ಕೆಕ್ಕಿಲ್ವೇನೆ ಅಪ್ಪುಂಡು ಐಕೆ ಲಾಸ್ಟ್ ಸೀಟ್ ಇತ್ತಿಂದ ಆರಾಮ ತೂವಲಿ ಲಾಸ್ಟ್ ಅಥವಾ ಮಿಡಲ್ ರೋಡ್ ಹೌಸ್ ಫುಲ್ ಉಂಡು ಆಲ್ಮೋಸ್ಟ್ ಫುಲ್ ಮಧ್ಯಾಹ್ನ ಇತ್ತುಂಡು ಸೀಟ್ ಮಧ್ಯಾಹ್ನ ದಿಂಚಿಕ್ ಏನೊಂದಿತ್ತೆ ಮೇರಡ ಮೂವಿಗೆ ಪೋಯ ಅಂದ ಆಲ ಪಂಜೇರಿ ಇತ್ತೆ ಪೋಯ್ ಪಂಡ ಟಿಕೆಟ್ಸ್ ತಿಕ್ಕುಚಿ ಡ್ಯಾಡಾಗ ಮೂಲ ಇರ ತಿಕ್ಕೀರ್ ಎಕ್ಸಾಕ್ಟ್ಲಿ ಎಂಕುಲು ಓಡೆ ಬೈದಾನು ನಿಕಲೆಗಿತ್ತೆ ಗೊತ್ತಾಪುಂಡು ವಿಡಿಯೋ ತೂವೊಂದು ಉಪ್ಲೆ ಬಟ್ ಸದ್ಯಗೆ ಎಂಕುಲು ಉಪ್ಪುನು ಪಿಜ್ಜಾ ಹಟ್ಟುಡು ಪಿಜ್ಜಾ ತಿನ್ನರೆಗೊಂದು ಬೈದ ಮಸ್ತ್ ದಿನ ಆದಿತ್ತುಂಡು ತಿನ್ನದೆ ಅಂಚನೆ ತನಿಷ್ನ ಡಿಮ್ಯಾಂಡ್ಲ ಇತ್ತುಂಡು ಅಂಚಾದು ವಿ ಆರ್ ಹಿಯರ್ ನೌ ಓಯ್ ನನ್ನದಾಲ ಬೋಡೆ ಸತ್ಯಪ್ಪನು ತನಿಷ್ ಇತ್ತೆ ಪಂಡತ ಈ ಬೋರ್ಡ್ ಒಂದು ಪಿಜ್ಜಾ ಅಂಡ್ ಗಾರ್ಲಿಕ್ ಬ್ರೆಡ್ ಅಂಡ್ ಜ್ಯೂಸ್ ಅಂಡ್ ಐಸ್ ಕ್ರೀಮ್ ಅಂಡ್ ನನಗಾದ ಬೋರ್ಡ್ ಉಂಟಲ್ಪ ಟಾಯ್ ಬೋರ್ಡ ಟಾಯ್ ಗೇಮ್ಸ್ ಅದು ಏನ ಅಲ್ಲಿ ಇಷ್ಟೇ ಮುಗಿಯುಜಿ ಯಾನ ಆ ಪುಣ್ಣೆನ ನೂಕಿದಕ್ಕೆ 1 ಕಿಲೋಮೀಟರ್ ಪೋತೆ ಇದೆ ಮುಟ್ಟ 1 ಕಿಲೋಮೀಟರ್ ಏತು ಜನ ಎಂಕುಲು ವಾರ ಸಿಟಿ ಸೆಂಟರ್ ಡೆ ಬತ್ತೋರು ಎಂಕೊಂದಿಲ್ಲ ಸಿಟಿ ಸೆಂಟರ್ದ ಕ್ಯಾಮರಾ ಪೂರ ಎಂಕುಲೆಪ್ಪ ಒಂಜಿ 8 ಸಲ ಬರ್ಬೇಕು ಮಾರಯ್ಯ ನಿನ್ನೇನು ಅದ ಒಕ್ಕ ದಾದ ಮನ್ಪುನು ಕುಡ್ಲಾಡ್ ಬೇತೆ ಓಲ್ಪೋಪ್ನು ಬೋರಪ್ಪ ನಮ್ಮಪ್ಪ ಇಡಕ್ಕೆ ಹೋಯ್ ಅವ್ರ ಅಂಚೆನಿದ್ದಿಲ್ಲ ನಾನ್ ಸೆನ್ಸ್ ಯಾನ್ ಬ್ಲಾಕ್ ಅಂತೊಂದಿಲ್ಲ ಈ ಐಸ್ ಕ್ರೀಮ್ ತಿನ್ನೊಂದು ನಿನ್ನ ಲಿಪ್ಸ್ದು ಡ್ಯಾಡ ಬಂದಾಗ ಪೂರ ದಾದ ಬಂದ್ನು ಕುಲ್ದು ಬಾಡಿ ಮಸಾಜ್ ಲೆಗ್ ಮಸಾಜ್ ಮಾಡ್ಕೊಂಡು ನಮ್ಮ ಇರ್ಬೇಕು 10 minutes ಅದೇ ಎನ್ನ ಮೋನೆ ಗೋಲ್ಡನ್ ಎನ್ನ ಮೋನೆ ಕಪ್ಪು ಈ ಕಪ್ಪು ಡ್ಯಾಡನ ಕಲರ್ ಕುಲ್ಲು ಓಲ್ಲ ಈ ತೋಜುನೇ ಇಜ್ಜಿ ಅಲ್ಲ ಮೂಲು ಬೋಡ ಲೆಗ್ ಮಸಾಜ್ ಕಾರ್ಬೇನ ಲೆಗ್ ಮಸಾಜ್ ಬೋಡ ಪಾರಪ್ಪ ಅಲ್ಲ ಅಜ್ಜರಾತನ ಒಂದು ಕ್ಲೀನ್ ಮಲ್ಕೊಡ ಒಂದು ಪಿರಪೋ ದಾಯಗ್ ಸರಿ ಅಲ್ಪ ಹೋದು ಬ್ರಷ್ ಎಲ್ಲ ಸೋಪುಲ ಕನ ಮೂಲೆ ಬ್ರಷ್ ಮಾಡ್ವೆ ಕುಂಟುದು ಕನ ಯಾನ್ ಬ್ರಷ್ ಮಾಡ್ದು ದೆಕ್ಕು ಅರ್ಧುವೆ ದಾಯಗ್ ಮನೆ ಅವು ಗೇಮ್ ತಾಯಿ ಪಾಟ್ನ ಮಾತ್ರ ಚಾಲು ಕನ ಸೋಪುಲ ಬ್ರಷ್ಲ ಕನ ಬ್ರಷ್ ಪಾಡ್ವೆ ಮೂಲೆ ಕುಂಟರ್ದುವೆ ಕುರೆ ಪೋಡ್ ಈಗ ಕುಜಲ್
ಏತ ಬನ್ನಿ ಒಂದು ಕುರೇದು ಎಪ್ಪುಲೆ ಅದರ್ವೈಸ್ ಐ ವೋಂಟ್ ಲೀವ್ ಯು ಪಂಡ ಸೋಪ್ಲ ಬ್ರಷ್ಲ ಕನ ಒಂಜಿ ಬಕೆಟ್ ನೀರ್ ಕನ ಒಂಜಿ ಉಂಬರೆ ನಾನು ಒಂಜಿ ಬಕೆಟ್ ನೀರ್ ಕನ ನಿನ್ನನೆ ಮುರ್ಕದಿಪ್ಪ ಸರ್ಫುಡ್ ಪೋಯಾ ಪೋ ಇನ್ನು ಕೈ ಬಿಡು ಯಾನು ಕಂಪ್ಲೇಂಟ್ ಮನ್ಪೆ ಸರಿ ಸೋಪ್ಲ ಬ್ರಷ್ಲ ಕನ ತುಕ ತುಕ ದೆಪ್ಪು ಟಿ ಶರ್ಟ್ ಎತ್ಕೊರು ದೆಪ್ಪು ಯಾನು ಅರ್ಧ ತೋರ್ಪೆ ತುಪ್ಪುಂಡು ನೆಕ್ 100 rupees ಆಯ್ತು ಬರೀ ನಾನೊಂಚು ನಾಲ್ 0 ಬೈ ಮಾಡ್ತಿದ್ದಾನ ಕಾಸ್ಕೊರು 100 rupees ಕೊರು 100 rupees ಕೊರು ಒಕ್ಕದಾದ ಪಂಡ ಬೈ ಮಲ್ಪುಗ ಅಂತ ಆಯ್ತು 100 rupees ಈ ಕೊಡ್ತಾವು ಡ್ಯಾಡ ಗಿಫ್ಟ್ 100 rupees ದಿನಕ್ಕೆ ಎಷ್ಟು ಖರ್ಚು ಮಾಡ್ಕೊಳ್ಳಿ ನೆನ್ನೆ ಪನೊಂದು ನೆನ್ನೆಗೆ 100 ರೂಪಾಯಿ ಹಾಕ್ಬೋದು ನೆನ್ನೆ ಜನ ತೂಲಿಗೆ ಸಪ್ತಸಾಗರದ ಆಚೆ ಎಲ್ಲೋ ಮೂವಿ ತೂವರೆ ಬೈದಿನಕ್ಕೆ ಮಂಡೆ ತೋಚು ನಿಮಗೆ ಗೊತ್ತುಂಟು ಯಾರು ಆಯ್ತಾ ಹೀರೋ ಬರ್ತದೆ ಅಯ್ಯೋ ಪ್ಲೀಸ್ ಯಾನು ವಿಡಿಯೋ ಶೇರ್ ಮಾಡಿ ಇಟ್ಟು ಆರೆಂಟು ಎರ ಬಂದು ಉಳ್ಳೊಂದಿನ ಚೇರಿಡು ಅವು ಕುಳ್ಳಿನ ಲೆಕ್ಕನೆ ಆ ದಿನ ಫುಲ್ ಚಂದ ಬಾಲೆ ಪ್ಲೀಸ್ ಈ ಓಲ್ಡ್ ಸ್ಟೋರಿ ಪನೊಂದುಲ್ಲ ಯಾನ್ ವಿಡಿಯೋ ಶೇರ್ ಮಂತಿದೆ ಕಲ್ನೊಟ್ಟು ಥ್ಯಾಂಕ್ ಯು ಫಾರ್ ಶೇರಿಂಗ್ ದ ವಿಡಿಯೋಸ್ ನಾನು ವಿಡಿಯೋ ತೆಪ್ಪನಾಗ ಹಾಕಲು ಉಂತೀರು ಪಾಪ ಈತು ಜನ ಸಿಟಿ ಸೆಂಟರ್ಡ್ ಪುಳಿಮುಂಚಿ ಕಮಿಂಗ್ ಸೂನ್ ಎಂಕುಲ್ ಮಾತ್ರ ಹತ್ತು ಬಾಲೆ ಅಲ್ಲ ಪೋಯ್ಸಲ ಮುಕುಲ ಬೈದೇರು ಅಕ್ಕುಲು ಎಂಕ ಮುಕುಲು ಬೊಕ್ಕ ಈ ಆಂಟಿ ಅಂಕಲ್ ಮತ್ತದಪ್ಪೇರು ನಮಗೆ ಗೊತ್ತು ಶಾತೆ ಮೋನೆ ನೆನಪಿಜ್ಜಿ ನಮ್ಮ ಲೆಕ್ಕ ಅಕ್ಕುಲ್ಲ ಸಿಟಿ ಸೆಂಟರ್ ಫೋರೋ ಮಾಲು ಗಡಿ ಬರೋದು ಪೇರ್ ನಿನ್ನ ಲೆಕ್ಕ ದೂರ ಪೋಯಿ ಅಂತೇನಿ ಕುಳ್ಳಿ ದಾದ ಬರ್ಪುನು ಸಿಟಿ ಸೆಂಟರ್ ಪೋಯಿ ನಮ್ಮ ನೆಕ್ಸ್ಟ್ ಟೈಮ್ ಒಡೆ ಪೋಯಿ ಗೊತ್ತುಂಡ ಈ ಬರ್ಪನಾ USA ಒನ್ ಡೇ ಟ್ರಿಪ್ USA ಹೋದು ಅಲ್ತಾ ಸಿಟಿ ಸೆಂಟರ್ ಹೋದು ಬರ್ಪನಾ ಪಲೆ ನೀನು USA ತೂವರೆಜ್ಜಾ USA ಪಂಡ ದಾದ ಓ ಅವು ಇಂಡಿಯಾಡುಂಡ ಬೇತೆ ಓಲುಂಡು ತನೀಶ್ ಇಡಬಲ್ಲ USA ದ ಫುಲ್ ಫಾರ್ಮ್ ದಾದಪ್ಪ USA ದ ಫುಲ್ ಫಾರ್ಮ್ ಯುನೈಟೆಡ್ ಸ್ಟೇಟ್ಸ್ ಆಫ್ ಅಮೇರಿಕಾ ವಾವ್ ನೀ ಕೊಂಚ ಅವಾರ್ಡ್ ಕೊಡ್ಪೆ ಇಲ್ಲ ಕೊಯ್ಬೇಕ ಇತ್ತೆ ಒಂಚೂರು ಕ್ಯಾಮರಾಡು ಜನಕ್ಕಳು ತೋಜುವೇರು ಈ ತಾಯಿ ಬರ್ಪಾಡ್ಡ ನಿನ್ನ ಮುಸುಡ್ ತೂತ್ ಬೋರ್ ಆತಂಗೆ ಯಾನ್ ಲೈವ್ ಇಡುಲ್ಲೆ ತನೀಶ್ ಯಾನ್ ಲೈವ್ ಇಡುಲ್ಲೆ ಮೂಲೊಂಚಿ ಕಮೆಂಟ್ ಬರ್ತಂಡು ನಿನ್ನ ಮುಸುಡ್ ತೂತ್ ಬೋರ್ ಆತಂಗೆ ಅಂಚು ಸೈಡ್ ಪೋಡ್ಗೆ ನಾನ್ ಸೆನ್ಸ್ ಓಡಾಡೆ ಲೆಕ್ಕ ಪಾಡ್ಕೊಳ್ಳೋ ಯಾನ ಎಪ್ಪೋಡು ನೀ ಕೇತು ಫ್ಲೋರ್ ಉಂಡಾನಿ ಈತ ಸಲ ಬೈದ ಬಲ ಓಕೆ ಬಲ ಓಕೆ ಫೈನಲಿ ನಿಕಲಿಗೆ ಗೊತ್ತಾಂಡ ಎಂಕುಲು ಈ ಸಂಡೇಲ ಸಿಸಿಗೆ ಬತ್ತೀನಿ ದಯಪಂಡ ಬೇತೆದಾಲು ಆಪ್ಷನ್ ತಿಕ್ಕಿಜಿ ಎಂಕಲಿಗೆ ಬೇಗ ಪಿದಂಡ ಬೇತೆ ದೂರಾಂಡಲ ಪೋಲಿ ಬಟ್ ಪಿದಾಡ್ನೆ ಬೈ ಆಯ್ನ ಕಾರಣ ಎಂಕಲಿಗೆ ಲಾಸ್ಟ್ ಆಪ್ಷನ್ ಲೆಫ್ಟ್ ಅನ್ಕೆಂಡ ಸಿಸಿನೇ ಸೊಯ್ಡೆಗೆ ಬತ್ತ ಈ ಸಲಿ ಬಂದಾಗಲ ಒಂಜಿ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಆವೊಂದಿತ್ತಂಡು ಸೊ ಒಂಚೂರು ಕ್ಯಾಪ್ಚರ್ ಮಲ್ತೆ ಸೂಸೈಡ್ ಪ್ರಿವೆನ್ಷನ್ ಡೇದ ಪ್ರಯುಕ್ತ ಒಂಜಿ ಪರ್ಫಾರ್ಮೆನ್ಸ್ ಸೂಸೈಡ್ ಪಂಡ ನಿಕಲಿಗೆ ಗೊತ್ತುಂಡತೆ ಆತ್ಮಹತ್ಯೆಗೆ ಬೋರ್ತಿನಾಥ ಕಾರಣಲುಂಡು ಬೇಜಾರು ಕಾಸ್ತ ಸಮಸ್ಯೆ ಮೋಸಪೋದುಪ್ಪ ಇಂಚ
ಪೂರ ಆನಾಗ ಅಕಲೆಗ್ ದಾದ ಆಪುಂಡು ಪಂಡ ಕೋಪ ರೋಷ ದ್ವೇಷ ಪೋಡಿಗೆ ಆತ್ಮಹತ್ಯೆಗೆ ಕಾರಣ ಆಪುಂಡು. ಅಕುಲು ಎಂಚ ಎನ್ನುವೇರ್ ಪಂಡ ಸಾವು ಎನ್ನ ಬೇನೆ ಕಷ್ಟಗೂ ಮುಕ್ತಿ ಕೊರ್ಪುಂಡು ಯಾನ್ ಸೈತದ ಸಂಬಂಧಪಟ್ಟಿನ ಅಕಲೆಗ್ ಬುದ್ಧಿ ಕಲ್ಪಾವೆ ಅಂದ ಅಕಲ್ನ ಮನಸ್ಸಿಗೆ ಆಪುಂಡು. ಆಂಡ ಬದುಕದಿತ್ತಂಡ ಎಡ್ಡೆ ದಿನೋಲ್ ಖಂಡಿತ ಬರ್ಪುಂಡು ಅಂದೆನ್ನೋಡು ಜಯ ತಿಕ್ಕುಂಡು ಅಂದಲ್ಲ ಎನ್ನೋಡು. ಸೊ ದಟ್ಸ್ ಆಲ್. ಇನ್ನಿತ ಈ ವಿಡಿಯೋ ನಿಕಲೆಗ್ ಮಾತೆರೆಗ್ಲ ಇಷ್ಟ ಅನ್ನೊಂದೆನ್ವೆ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತಾಯ್ನ ವಿಡಿಯೋಡು. ಬಟ್ ಪ್ಲೀಸ್ ಯಾ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ತು ಬುಡ್ಲೆ ಅಂಚನೆ ಶೇರ್ ಮಲ್ತು ಬುಡ್ಲೆ ಎನ್ನ ಚಾನಲ್ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿತ್ತು ಜಡ. ಪ್ಲೀಸ್ ಸಬ್ಸ್ಕ್ರೈಬ್. ಲಾಟ್ಸ್ ಆಫ್ ಲವ್.